2017 ಜುಲೈ 30 ಕುಡ್ಲ ವೆಲೆನ್ಸಿಯಾಡ್ ಶ್ರೀಮಂತ ವ್ಯಕ್ತಿವರ್ಯನದ ರೋಡಮಲ್ಪರೆ ಕೇನೆ ನಾಡೊಂದಿತ್ತಿನ ಇರುವೆರು ಆರೋಪಿಲು ಪಡೇಲ್ದ ಧೀರಜ್ ಬೊಕ್ಕ ಗಾಂದೊಟ್ಟದ ಧನು ಯಾನೆ ಧನರಾಜನು ಪೊಲೀಸರು ಪತ್ತಿದರು. 2017 ಜುಲೈ 30 ಸ್ಕಾರ್ಪಿಯೋ ಗಾಡಿಡ್ ಪೆಟ್ಟದ ಅತ್ಯಾರ್ಲೆಂದಿ ಒಂದು ಕುಲ್ಲುದಿತ್ತಿನ ಸಂತೋಷ್ ಗೌತಮ್ ನಿತಿನ್ ಕುಮಾರ್ ಧೀರಜ್ ಬೊಕ್ಕ ಧನರಾಜನು ಪೊಲೀಸರು ಬಂಧನ ಮಲ್ತದು. ಈಚಾರ್ಪನಗ ಅಕುಲು ಕುಡ್ಲ ವೆಲೆನ್ಸಿಯಾದ ಶ್ರೀಮಂತ ವ್ಯಕ್ತಿವರ್ಯನ ರೋಡ್ ಮಲ್ಪರೆ ಅಟ್ಟಣೆ ನಡಪಾದಿನೆಂದು ಗೊತ್ತಾದಿತ್ತನು. ಪಡೀಲ್ದ 20 ವರ್ಷದ ಧೀರಜ್ ಗಾಣದ ಬೊಟ್ಟುದ 22 ವರ್ಷದ ಧನು ಯಾನೆ ಧನರಾಜ್ ಕೋರ್ಟ್ ವಿಚಾರಣೆಗೆ ಹಾಜರಾವಂದು ನೀಡಿದವರ ಕೋರ್ಟ್ ವಾರಂಟ್ ಜಾರಿ ಮಲ್ತದಿತ್ತನು. ಪಾಂಡೇಶ್ವರ ಪೊಲೀಸರ ಕಾರ್ಯಾಚರಣೆ ನಡಪಾದ ಇರುವೆರೆಲ್ಲ ಪತ್ತಿದರು. ಧನರಾಜನ ಮೆತ್ ಕದ್ರ ಕುಡ್ಲ ಗ್ರಾಮಾಂತರ ಬೊಕ್ಕ ಕಂಕನಾಡಿ ನಗರ ಸ್ಟೇಷನ್ ನೆಡ್ ಕೇಸ್ ಉಂಡು. ಪೊಲೀಸ್ ಇನ್ಸ್ಪೆಕ್ಟರ್ ಮೊಹಮ್ಮದ್ ಶರೀಫ್ ದುಂಬಾಲ್ಟೆಡ್, ಎಎಸ್ಐ ಚಂದ್ರಶೇಖರ, ಹೆಡ್ ಕಾನ್ಸ್ಟೇಬಲ್ ಸೂರಜ್ ಬೊಕ್ಕ ಭಾಸ್ಕರ, ಸಿದ್ದನಗೌಡ ಇರುವೆರು ಪೊಲೀಸರು ಕಾರ್ಯಾಚರಣೆ ನಡೆಸಿದರು.